Guys, welcome back to my YouTube channel. ದಾದ ಪಂಡ ಇಂಕ್ ಮಸ್ತ್ ಖುಷಿ ಆವೊಂದುಂಡು. ದಾದ ಪಂಡ ಎನ್ನೊಂಜಿ ಮಲ್ಲ ಡ್ರೀಮ್ ಉಂದು ಪನೊಲಿ, ಮಸ್ತ್ ದಿನರ್ದಿಂಚಿ ಎನ್ನೊಂದಿತ್ತ. ಫೈನಲಿ ಎಂಕ್ಲಿ ಇನಿ ಒಂಜಿ ಗಾಡಿ ಕಣಯರೆ ಪೋಂದುಲ್ಲ. ಮಸ್ತ್ ದಿನರ್ದಿಂಚಿ ಎನ್ನೊಂದಿತ್ತ ಎಂಕ್ಲೆಗ್ ಒಂಜಿ ಸ್ಕೂಟಿ ದೆತ್ತೊನೊಡುಂದು. ದಾಯ ಪಂಡ ಎಂಕ್ಲಿ ಯಾನ್ ಏಪಲ ನರ್ತೊಂದೆ ಪೋಪುನತ, ಪೇರ್ ಕೊನಯರೆ ಪೂರ ಬೋರ್ಡ್ ಆಪುನು ಪಂದ್. ದಾದಂಡಲ ದೆತೊನೊಡು ಆಂಡ ಒವ್ವೆ ವಸ್ತು ನಮ ದೆತೊನೊಡು ಆಂಡಲ ಐಕ್ ಟೈಮ್ ಬರೋಡು ಪನ್ಪೇರು. ಅಂಚನೆ ಎಂಕ್ಲೆಗ್ ಒಂಜಿ ಗಾಡಿ ದೆಪ್ಪುನ ಅಂಚಿನ ಟೈಮ್ ಬೈದುಂಡಿತ್ತೆ. ಅಂಚನೆ ಕೋಡೆ ಪೋದು ಕ್ಯಾಶ್ ಪೂರ ಕೊರ್ದು ಬೈದೆ. ಇನಿ ಗಾಡಿ ಕನಪುನಿ ಪೋದು. ಎಂಕ್ ಆತು ಸ್ಟಡಿ ಇಜ್ಜಿ ಬುಡ್ದು ಗಾಡಿ ಆಂಡ ಬುಡ್ತೆ ಗಾಡಿ ನನ ಬೊಕ್ಕ ಕನತಿ ಬೊಕ್ಕ ಸ್ಟಡಿ ಆಪುಂಡತ. ಅಂಚ ಎಂಕ್ಲೆ ಪೇಂಟೆಗ್ ಪೋಡಾಂಡ 1 ಕಿಲೋಮೀಟರ್ ಉಂಡು, ನಡತೊಂದೆ ಪೋಡತ ಏಪಲ. I ಬೊಕ್ಕ ತೂಯಿನಕ್ಲೆ ಯಾನ್ ಏಪಲ ಪೇರ್ ಕೊನೊನಗ ನಡತೊಂದೆ ಪೋಪೆದತ. ಮಾತ ಪನ್ಪೆದೇರು ನಿಕ್ಲೆ ಒಂಜಿ ಗಾಡಿ ದೆಪ್ಪೆರ ಆಪುಜ ಬಜ್ಜೆ ಆಪುನು ಅಂಚೆ ಇಂಚ ಅಂದ್ ಅನ್ಪುನಕ್ಲೆ ಪನ್ಪೆರ್. ಆಂಡ ಐಕ್ ಟೈಮ್ ಬರೋಡತ, ದೆಪ್ಪೆರೆಲ್ಲ ಒಂಜಿ ಟೈಮ್ ಬರೋಡತ. ಇಂದೇ ಒಂಜಿ ಮಲ್ಲ ಡ್ರೀಮ್. ಯಾನ್ ಏಪರ್ದಿಂಚಿ ಎನ್ನೊಂದಿತ್ತೆ ಒಂಜಿ ಗಾಡಿ ದೆಪ್ಪೊಡು ಒಂದು. ಯಾನ್ ಎನ್ನದಿತ್ತೆ ಲೋಂಡು ದೆಪ್ಪುಗ, ಲೋಂಡು ದೆತ್ತಂಡ ಪಂಡ ಎಂಕ್ ಯೂಟ್ಯೂಬ್ ಒಂಚೂರು ಬರ್ಪುಂಡತ, ಲೋಂಡು ಬೊಕ್ಕ ಕಟ್ಟೊಲಿ ಇಂದ್. ಆಂಡ ಅಪ್ಪ ಬೊರ್ಚಿ ಪಂಡೇರು, ಕ್ಯಾಶ್ ಕೊರ್ಕ ಬಂಗ ಆಪುಂಡತ, ಬೊಕ್ಕ ಒಂಜಿ ವೇಳೆ ಕಾಸು ಇಜ್ಜಿಂಡ ದಾದ ಮಲ್ಪುನು ಅಂಚ ಕಾಸು ಒಟ್ಟು ಮಲ್ತುದು ಇದು ಫೈನಲ್ ಇತ್ತೆ ಒಂಜಿ ಗಾಡಿ ದೆತ್ತೊಂದುಲ್ಲ. ಗಾಡಿ ದೆಪ್ಪುನು ಮಾತ್ರ ಅತ್ ನನ ಏನು ಸೇಫ್ ಆದ್ ತೂವೊನೊಡು, ಅಂಚನೆ ಸೇಫ್ ಆದ್ ಗಾಡಿ ಕೊನೊಡು. ಅಂಚನೆ ಎಂಕ್ ಮಸ್ತ್ ದಾಲ ಸ್ಟಡಿ ಇಜ್ಜತ, ಬೊಕ್ಕ ಪ್ರಾಕ್ಟೀಸ್ ಆಪುಂಡು. ಅಂಡ ಒಂತ ಗೊತ್ತುಂಡು ತೂಕ ನನ ಗಾಡಿ ಬತ್ತಿ ಒಕ್ಕ ಇಂಚ ಆಪುಂಡು ಪಂದ್. ಇತ್ತೆ ಪಾರುಂಡು ಗಾಡಿ ಕನಯರ. ಒಲ್ಪಾರ್ದ್ ಕನಪುನು ಪಂಡ ಸಂಘ ಬಿಟ್ಟು ಸಿದ್ದಕಟ್ಟೆ ಒಂಚೂರು ಅಂಚಿ ಸಂಘ ಬಿಟ್ಟು ಕಾಂಚನ ಹೋಂಡಾರ್ದ್ ಕನಪುನು. ಕ್ಯಾಶ್ ಕೊರ್ದು ಪೂರ ಕೋಡ ಆತುಂಡು, ಪೋದು ಗಾಡಿಯ ಕನಪುನು ಇನಿ. ತೂಕ ಗಾಡಿ ಬತ್ತಿ ಒಕ್ಕ ಇಂಚ ಆಪುಂಡು ಪಂದ್. ಎಂಕಲ್ ಪೋನಾಗ ಗಾಡಿ ಪೂರ ರೆಡಿ ಇತ್ತಂಡು. ಯಾನ್ ಎಂಕಲ್ನಲ್ಪ ದಾರೆನ್ ಲೆತೊ ಪೋದಿತ್ತೆ. ದಾಯೆ ಪಂಡ ಎಂಕ್ ಆತ್ ಸ್ಟಡಿ ಇಜ್ಜತ, ಐಕ್ ಕನವೊಡತ ಅಲ್ಪರ್ದ್ ಅಂಚ. ಐ ಬೊಕ್ಕ ಎಂಕಲ್ ದೆತ್ತಿನ ಗಾಡಿ ಇಂದು ಡಿಯೋ. ಎಂಕ್ ಡಿಯೋನೆ ಆವೊಂದಾಂಡ್ ಬೆಸ್ಟ್. ಆಕ್ಟಿವ ಚೂರು ದಿನ್ನ ಜಾಸ್ತಿ ಆತ, ಐಕ್ ಡಿಯೋ ಚೂರು ಲೈಟ್ ವೆಯ್ಟ್ ಇಪ್ಪುಂಡತ. ಐಕ್ ಯಾನ್ ಡಿಯೋನೆ ಆವು ಪಂದ್ ಡಿಯೋ ದೆತ್ತೊನ್ನಿ. ಗಾಡಿ ತೆತ್ತಿನ ಕೊಡು sweet. Good evening guys, finally ಪೋದು ಗಾಡಿ ಪೂರ ಕನತ. ದಾದ ಪಂಡ ಅಪ್ಪ ಬತ್ತೀಜ ಅಂತ. ದಾದ ಪಂಡ ಅರೆಗ್ ಜ್ವರ, ಚೂರು ಜ್ವರ ಆತ, ರೆಸ್ಟ್ ಮಲ್ಪಡ್ ಪಂದ್ ಎಂಕ್ಲೆ ಪೋದು ಬತ್ತೀನಿ. ನನ ಎಲ್ಲ ಮಾರ್ನಿಂಗ್ ದೇವಸ್ಥಾನ ಪೋದು ಪೂಜೆ ಮಲ್ಪಾವೊಡು. ಅಂಚನೆ ನಿಕ್ಲೆಗ್ ಯಾನಿತ್ತೆ ಡ್ಯಾಂಡ್ರಫ್ ದಾದ ಮಲ್ಪೊಡು ಪಂದ್ ಪನ್ಪೆ, ಬಲೆ. ದಾದ ಪಂಡ ಎನ್ನ ತರೆಟ್ ಮಸ್ತ್ ಡ್ಯಾಂಡ್ರಫ್ ಆತ. ನಿಕ್ಲೆಗ್ ಯಾನ್ ಡ್ಯಾಂಡ್ರಫ್ ಸೊಲ್ಯೂಷನ್ ಪನ್ಪೆ. ದಾದ ಪಂಡ ತಾರಾಯ್ದ ಪೇರ್ನ್ ವಾರಡೋರ ಯೂಸ್ ಮಂತೊಂದಿತ್ತುಂಡ ಇಂದು ಡ್ಯಾಂಡ್ರಫ್ ಪೂರ ಕಮ್ಮಿ ಆಪುಂಡು. ಯಾನ್ head and shoulder shampoo use ಮಂತೊಂದಿತ್ತೆ, ಐಟ್ ಒಂಜಿ ದಿನ ಪೋಂಡ ಬೊಕ ಪಿರ ಅಂಚನೆ ಆಪುಂಡು. ಇತ್ತೆ ತಾರಾಯ್ದ ಪೇರ್ ಯೂಸ್ ಮಂತೊಂದಿತ್ತುಂಡ ನಿಕ್ಲೆನ ಡ್ಯಾಂಡ್ರಫ್ ಕಮ್ಮಿ ಆವೊಂದು ಬರ್ಪುಂಡು. ಯಾನ್ ಒರೋರ ಟೈಮ್ ಇಪ್ಪುನಾಗ ಯೂಸ್ ಮನ್ಪೆ. ಎನ್ನ ಕುಜಲ್ ಮಸ್ತ್ ಡ್ರೈ ಉಂಡು. ನೆನ್ನ ತರೆಕ್ ಫುಲ್ ಪಾಡೊಡು, ನಿಕ್ಲೆನ ಡ್ಯಾಂಡ್ರಫ್ ಖಂಡಿತವಾದ್ಲ ಕಮ್ಮಿ ಆಪುಂಡು. ವಾರಡ್ ಒಂಜಿ 2 ಸರ್ತಿ ಯೂಸ್ ಮಂತೊಂದಿತ್ತುಂಡ ನಿಕ್ಲೆನ ಡ್ಯಾಂಡ್ರಫ್ ಕಮ್ಮಿ ಆಪುಂಡು. ಎಂಕ್ ಯೂಸ್ ಮಂತುದು ವರ್ಕ್ ಆತುಂಡು, ಐಕ್ ಯಾನ್ ನಿಕ್ಲೆ ಪನೊಂದುಲ್ಲೆ. ಪಾರ್ಲರ್ ದ ಕ್ಲಿಯರ್ ಆಂಡ ಪ್ರಮೋಷನ್ ಕೊರಿಯಂಡ ಕೂಜಲ್ನವರ ಸ್ಮೂತನಿಂಗ್ ಮನ್ಪವು. ಯಾನ್ ಕುಜಲ್ನ ಇತ್ತೆ ದಾಲ ಮನ್ಪೆರೆ ಪೋಪುಜಿ, ಸ್ಮೂತನಿಂಗ್ ಸ್ಟ್ರೈಟನಿಂಗ್ ಓಲ ಮನ್ಪುಜಿ ಇತ್ತೆ ಸದ್ಯಗ್. ತೂಕ ಏಪ ಆಂಡಲ ಮನ್ಪಾಗ. ನೆಕ್ಸ್ಟ್ ಡೇ ಮೂಲ್ಯಾನ್ ಗಾಡಿನ ಪೂಜೆ ಮಲ್ಪವೊಡತಿತ್ತೆ ಪೊಸ ಗಾಡಿನ. ಐಕ್ಯಾನ್ ಟೆಂಪಲ್ಗ್ ಕೊನೊದಿತ್ತೆ. ಬಾಯ್ ಬಾಯ್.